ಸೊ ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಕ್ಲಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರ್ವಾಸ್ತುಲು ಟಾಕ್ಸ್. ಸೊ ಫೇಸ್ ವಾಶ್ ಮತ್ತು ಬರ್ತೀನಿ ಬೆಗರ್ ದಿನತ್ತು ನಿಕ್ಲಿ ಕೋಡದ ಬ್ಲಾಗ್ ತೂದಿತ್ತು ನಾನು ಕೋಡ ಎಂಡ್ ಮನ್ಪುನಕ ಬಂದಿದ್ದೆ ಹೋಸ್ಟಿಂಗ್ ಉಂಡು ಬಂದದ್ದು ಅನ್ಸ ಆ ಬ್ಲಾಗ್ನ ಕಂಟಿನ್ಯೂ ಮಂತೊಂದುಲ್ಲ ಇನಿ. ಸೊ ಹೋಸ್ಟಿಂಗ್ ಪಿದಾಡೊಂದುಲ್ಲೆ ಒಂದು ಮೇ ಬಿ ಶಾರ್ಟ್ ವ್ಲಾಗ್ ಆಪುಂಡು ತೋಜೋಡು ತೂಕದಾದ ಬಂದು ಕೊಡ ತೋಜ್ಪಂಚಿನ ಅಡ್ರೆಸ್ ಎಲ್ಲ ವೇರ್ ಮನ್ಪೇರುಂಡು. ಸೊ ಫಸ್ಟಿಗೆ ಇನಿ ಫುಲ್ ಗೆಟ್ ರೆಡಿ ವಿತ್ ಮೀ ಫಾರ್ ದ ಹೋಸ್ಟಿಂಗ್ ಅನ್ಸೊಂಜಿ ವ್ಲಾಗ್ ನಮ್ಮ. ಸೊ ಫೇಸ್ ವಾಶ್ ಮಂತ ಬತ್ತೆ ಯಾನ್ ಫೇಸ್ ವಾಶ್ ಒಯ್ಟ್ ಮನ್ಪುನ ಪಂಡ ಹಿಮಾಲಯ ಫೇಸ್ ವಾಶ್ ಅವೇ ಬೊಕೋಲತ್ತು ಫೇಸ್ ವಾಶ್ ಮಂತದ್ದು ಫ್ರೆಶ್ ಅಪ್ ಆಡು ಬತ್ತನೆ ನಾನು ಪಿದಾರ್ದು ಬೊಕ್ಕ ತಿಕ್ಕುವೆ ಮೇಕಪ್ ಮಂತನಾಗ ಬ್ಲಾಗ್ ಮನ್ಪುವೆ ತರ ಪಿದಾರ್ದು ಬರ್ಬೆ. ಸೊ ಗೈಸ್ ಡ್ರೆಸ್ ವೇರ್ ಮಂತೆ ದುವೆ ಡ್ರೆಸ್ ಸೊ ಒಂಚೂರು ಡೀಪ್ ಉಂಡು ಅವು ಸ್ಟಿಚ್ ಮಾಡ್ಬೋದು ಹತ್ತು ನಿಮಿಷ ಮತ್ತು ಶಾಲ್ ಪಾಡ್ನೆಲ್ಲ ಹಾಕ್ಕೊಂಡು ಈಟ್ ಓಕೆ. ಸೊ ಇತ್ತೆ ರಪ್ಪ ರೆಡಿ ಹಾಕ. ಸೊ ನಾನು ಯೂಸ್ ಮಾಡಿದ ಪ್ರಾಡಕ್ಟ್ ನಿಮಗೆ ಮಾತಾಡಿಲ್ಲ ಗೊತ್ತುಂಡು ಕೂಡ ತೋಪವನ್ನು ಮುಚ್ಚಿಕೊಂಡು ತೋರಿಸೋಣ. ಬಟ್ ಸ್ಟಿಲ್ ಪಾಂಡ್ಸ್ ಬೇಬಿ ಕ್ರೀಮ್ ಅವು ಕಿನ್ಯ ಅವು ಕಾಲಿ ಹೇರ್ ಆಯ್ತಿಲ್ಲ. ಬಟ್ ಇದು ಏನು ಕಿನ್ನಿದ ತಿತ್ತನಲ್ಲ ನೀವು ಕೇತ್ ಕೊಡ್ತೆ ಗೊತ್ತಾ 90 ರೂಪೀಸ್ ಕೊಡ್ತೆ ಅಂದರೆ 90 ರೂಪೀಸ್. ಬಟ್ ಮೋರ್ ದ್ಯಾನ್ 7 ಮಂತ್ಸ್ ಹೆಂಗೆ ಬೈದನೊಂದು 7 ಮಂತ್ಸ್ ಇಲ್ಲ 1 ಇಯರ್ ಕೈತಲ್ ಹ್ಯಾಂಡಿ ಬಟ್ ಈವೆಂಟ್ ನಮ್ಮ ಮಾತ್ರ ಪಾಡು ನಾನು. ಸೊ ಒಂದು ಆಯ್ ಬೊಕ್ಕ ಬೇವೊಂದಕ್ಕೆ ವಾಟರ್ ಪ್ರೂಫ್ ಐಲೈನರ್ ಆಯ್ ಬೊಕ್ಕ ಒಂಚೂರು ಲಿಪ್ ಗ್ಲಾಸ್ ವಿಯೋಮಿ ಬ್ಯೂಟಿದಕ್ಕೆ ಲಿಪ್ ಗ್ಲಾಸ್ ಅನ್ಸರಿ ಒಂಚೂರು ಅಡ್ಜಸ್ಟ್ಮೆಂಟ್ಗೋಸ್ಕರ ಒಂದು ಒಂಜಿ ಲಿಪ್ಸ್ಟಿಕ್ ಉಂಡು ಅವು ಒಂಜಿ ಯೂಸ್ ಮಾಡ್ಪಾಯಾನೆ ಆಕೆ ಬೊಕ್ಕ ಇಯರಿಂಗ್ಸ್ ಚೂರು ಕನ್ಫ್ಯೂಸ್ಡ್ ಇಲ್ಲ ಯಾರು ಒಂಜಿ ಬ್ಲ್ಯಾಕ್ ಇಯರಿಂಗ್ ಉಂಡು ಚಿಕ್ಕಮಂಗ್ಳೂರ್ದು ತೊಂದಿನ 30 ರೂಪೀಸ್ ಕೊಡ್ದು ಉಂಡು ದಿವೋಡ ಅತ್ತು ಏನ ನಾರ್ಮಲ್ ಹೋಸ್ಟಿಂಗ್ ಪಾಡ್ನ ಉಂಡು ದಿವೋಡ ಕಂಡು ಕೊಡ್ತಾ ಒಂದಿಜ್ಜಿ ಪಿದಾಡ್ಗ ಆಯ್ ಬೊಕ್ಕ ತುಕ್ಕನಮ್ಮ. break pinad naga lassi para manasandi. So may kida lassi ka na po.
ದೊಂಡ ಬೇನೆ ಇಪ್ಪುನಾಗ ದಾಲ ಪರ್ರೆ ಒಂದಿದ್ದಾಂಡು ಇತ್ತೊಂಚೂರು ರಿಲೀಫ್ ಆಗ್ತದೆ ಇನ್ನು ಇಂಥ ಈವೆಂಟ್ ನಂಗೆ ಗಟ್ಟಿ ಗಮ್ಮತ್ತು ಉಣಲಿ ಮೂರೊಂದು ಈವೆಂಟ್ ಇತ್ತು ಎಂಗೇಜ್ಮೆಂಟ್ ಅದು ಈವೆಂಟ್ ಇತ್ತು ನಿಂಗೆ ಅವಳು ಎತ್ತು ಬಗ್ಗೆ ಎಡ್ಡೆಡ್ ಐಟಮ್ಸ್ ಇತ್ತು ಗೊತ್ತಾ ಹಿಂಗೆ ಉಂಡ್ರೆ ಹಾಕಿಜಿ ಯಾನ್ ಸೀದಾ ಪೋಯ ವೈಟ್ ರೈಸ್ ತೊಂಡೆ ವೈಟ್ ರೈಸ್ ಗೀ ರೈಸ್ ಅಂದ್ರೆ ತೊಂಡೆ ಕಚಂಬರ್ ಪಾಡಿಯ ಉಂಡ್ರೆ ಪೋಯ ಉಂಡ್ರೆ ಐಜಿ ಚೂರು ಎಂಚಲ ಬಂಗ ಬತ್ ತಿಂದು ಅರ್ಧ ಹಾಕಿದ್ರೆ ಸೀದಾ ಬರ್ತೆ ಈಗ ಬಂಜಿ ಪೋತು ನಾನು ಪೌಡ್ರ್ ಪಾಡ್ದಂಡು ಐಲೈನರ್ ಪಾಡೋದು ಐ ಮೇಕಪ್ ಬಂದ್ಕೊಡು ಈಗಲಿಗೆ ಮತ್ತೆ ಗೊತ್ತಾವನೆ ಕಣ್ಣು ತೂದು ಬಂದ್ಕೊಡು ನಾನು ಈ ಶೇಡ್ ಯೂಸ್ ಮಾಡ್ತೊಂದಿಲ್ಲ ಈಗ ಕಾಪಿ ತೋಜು ಬಟ್ ಕಾಪಿ ಆಯ್ತು ಶೈನಿಂಗ್ ಕೊಡ್ಕೊಂಡು ಐಸಿಗೆ ಡ್ಯಾಪ್ ಮಾಡ್ಕೊಡು ಫಿಂಗರ್ ಹಿಡಿದು ತೆಗೆದು ಐಸಿಗೆ ಡ್ಯಾಪ್ ಮಾಡ್ಕೊಡು ಯಾವ್ದೆಲ್ಲ ಮಲ್ಲ ಸ್ಟೈಲಿಶ್ ಆಗ್ತದೆ ಹೆಂಗೆ ಗೊತ್ತಿತ್ತಿಲ್ಲ ಕ್ಯಾ ಮಾಡ್ಕೊಂಡು ನನ್ನ ಮೇಕಪ್ ದಾಗಲೆಲ್ಲ ತೊಗೊಂತಾರೆ ನೇರೊಚ್ಚಿ ಕೈಟ್ ಬಾಡಿ ಬ್ರಷ್ ಹಾಕೋದು ಗೊತ್ತು ಇದೇನೆ ನಾನು ಬ್ಲಷ್ ಅಲ್ಲ ಪಾಡುವೆ ಶೈನಿಂಗ್ ಈಗಲೀಗ ಅವು ಕೋಡದ ವ್ಲಾಗ್ ನಟ್ಟು ನಲ್ಲ ಕಿಟ್ಟಲ್ಲಿ ಇದು ಬೇಕಬಿಟ್ಟು ಅಯ್ಯೋ ದೇವರ ತೆರಿಕೆರ್ಪ ನಿಂಗೆ ಈಗಲೀಗ ಓಡಾಡ ಪೋನಾಗ ನ್ಯಾಚುರಲ್ ಆದ ಪೊರ್ಲು ತೋಜೋಡ ಸಮ ಬುಲಿ ಪುಲಿ ನ್ಯಾಚುರಲ್ ಆದ ಪೊರ್ಲು ತೋಜುವ आज पद्राडान मारे 7 ಗಂಟೆಗೆ ಅಲ್ಲಿ ಇಟ್ಕೊಡು ಮುಳ್ ಕೊನಾಜೆಡಿ ರಿಕ್ಷಾಡ್ ಪೋಡು ಸರಿ ಅಣ್ಣಪ್ಪ ಒಂಚೂರು ಫ್ಯಾನ್ ಬಂದ ಪೆರಿಜಿ ಹತ್ತು ಪಕ್ಕ ಬೆಗರ ಸುರ ಅದಾಡಿ ಓಡಾಡ ಪಿದಾಡ್ನಾಗ ಜೋರು ಬೆಗರ್ನ ಸೀಕ್ ಇನ್ನಿತ ಈವೆಂಟ್ ಮೆಹಂದಿ ಈವೆಂಟ್ ಗೇಮ್ಸ್ ಮಾತ ಬೊಡ್ಚಿ ಬಂತೇರು ಅನ್ಸಾಚು ಬೇಗ ಆಪುಲಕ ಉಂಡು ತುಕ ಫಸ್ಟ್ ಟೈಮ್ ಗೇಮ್ಸ್ ಇಜ್ಜಂದ್ರೆ ಒಂದು ಡೌಟ್ ಗೇಮ್ಸ್ ಮಂತ್ರಿಂದ ಅದಾಂಡ ಹಾವಡಿ ಎಂಕವು ಸಮ ಪೂಜಿಜಿಂದ ಲಿಪ್ಸ್ಟಿಕ್ ಪಾಡ್ಗ ಆ್ಯಕ್ಚುಲಿ ಲಿಪ್ಸ್ಟಿಕ್ ಏನೇನು ಹಾಕಲ್ಲ ಅಂಗಡ್ದಾಕಲ್ಲ ಲಿಪ್ ಗ್ಲಾಸ್ ಕೊಡ್ತೀರಿ ಅಲ್ಲ ಪೆದ್ದಿ ತೂತಿಲ್ನೇ ಜಾಯಿನ್ 160 ರೂಪೀಸ್ ಕೊಡೋಣ ಪತ್ತೊಂದು ಬರ್ತದೆ ಕಲರ್ ಎಡಿಜ್ ಮಾರೆ ಹಾಕದು ಕೊರಪು ಮುಸುರುಟು ಕೆಲವರು ನಿಕ್ಕೊಂಡು ಕಮೆಂಟ್ ಮಾಡುವರು ಇನ್ನು ಲಿಪ್ ಗ್ಲಾಸ್ ಶೇಡ್ ಹೋಗಕ್ಕ ಇದೇಂದುವೆ 2-3 ಲಿಪ್ಸ್ಟಿಕ್ ಮಿಕ್ಸ್ ಮಾಡಿ ಮೆತ್ತ ಒಂದು ಪೋಪು ಒಂಜಿ ಈವೆಂಟ್ದ ಅಮೌಂಟ್ ಒಂಜಿ ಹಾಫ್ ಅಮೌಂಟ್ ದೀಡ್ ಮೆಬ್ಲಿಂದಕ್ಲ ಅಂಡ್ 970 ರೂಪೀಸ್ ಮೇ ಬಿ ಅಕ್ಲೊಂಜಿ ಲಿಪ್ಸ್ಟಿಕ್ ಉಂಡು ಲೈಕ್ ಮಸ್ತ್ ಟೈಮ್ ಉಂಡು ಲಾಂಗ್ ಲಾಸ್ಟಿಂಗ್ ಆಗಿರ್ಬೋದು ನಿಕ್ಲು ದಾದ ತಿನ್ಲೆ ಜ್ಯೂಸ್ ಪರ್ಲೆ ಎಂಚಿನಲ್ಲ ಮನ್ಪ್ಲೆ ಲಿಪ್ಸ್ಟಿಕ್ ಪೋಪುಜಿ ವಾಶ್ ಮಾಡ್ತಾನಲ್ಲ ಅವನು ದತ್ತು ನೋಡು ಈವೆಂಟ್ ಮಾತ ಫೋನಾಗ ಬೋರ್ಡ್ ಹಾಕು ಇಂದು ಮಾತ ನೂದಿರ್ನದತ್ತ ಒಡ್ಡೆ ನಾಟು వాళ్ళు మైక్డ్ పాతిరినాక అర్ధవాసి మైక్డ్ ఎప్పుడు లిప్స్టిక్ ఓకే ఎల్లినర్ పాడడం కివిత ಕುಡುಂಜಿ ಇಯರಿಂಗ್ ಏನು ಆ ಮುಂಬೈದ ಅಕ್ಕಡ ಕನಪದೆ ಆರಿಂಕ್ ಎತ್ತಾಗಂತೀರ ಅವು ಶೋಕುಂಡು ಮಸ್ತ್ ದೀದಿ ಬೊಡಿಂಡೇನು మేళా కట్టిన పని ఎన్ని వచ్చాడు వీ హ్యావ్ టు స్టైల్ ఆర్ సెల్ఫ్ స్టిక్కర్ ఓ మీన్ స్టిక్కర్ ఇచ్చి నాకు జై హో అండ్
ಸೊ ಗೈಸ್ ಇನಿತ ಲುಕ್ ಇಂಚೊಂಡು ನಾನು ಹೇರ್ ಸ್ಟೈಲ್ಸು ಡಿಫ್ರೆಂಟ್ ಕಟ್ಟೆ ಅಂಡ್ ಹೋಸ್ಟಿಂಗ್ ಗಿಂಚ ಮತ್ತು ಕಟ್ಟಿದ್ದೆ ನಾನು. ಸೊ ನನ್ನ ಫುಲ್ ಲುಕ್ ಬೊಕ್ಕ ತೋಚ್ಪಾವೆ ಇತ್ತ ಪಿದಡ್ಗ ಪೋಯಿನಮ್ಮ ಐದು ಮುಂತ್ಲೆ ಏನಲ್ಲ ಎರಡು ಮುಂಚೆ ಫೋಟೋ ತೆತ್ತವೆ ಲಿಪ್ಸ್ಟಿಕ್ ಚೂರು ಡಲ್ ಆಡಿ ಏಪಲ್ಲ ಪಾಡ್ನಿಂಗ್ ತಿಕ್ಕೊಂದಿಜ್ಜಿ ರೆಡ್ ಶೇಡ್ ಇಪ್ಪುಂಡು ತೂಟಿ ಪರಿ ಕೆಲವರೆಂಡ ಶೇಡ್ ಕೇಂದಿರ್ತಾರೆ. ಸೊ ಪಿದಡ್ದಂಡು ಗಂಧ ಒಂಜಿ ಪಾಡ್ರೆ ಬಾಕಿ ಉಂಡು ఒక పోపును ఇంకా లైక్ అండు కలర్ లైక్ అండి మేము కాటన్ అయితే కాటన్ కుంటి ఏ పల షూప్ తోజు ನಮಗೆ. ಸೊ ಏನಂತ ರಿಕ್ಷಾಲೇ ಇದೆ 6 ಗಂಟೆಗೆ ಬರ್ಕೊಂಡು ಬಂತೇವೆ 6:25 ಆ್ಯಂಡ್ ಹೋಯ್ ನಾನು ನನ್ನ ವ್ಲಾಗ್ ಮೇ ಬಿ ಈ ಮೊಬೈಲ್ಗೆ ಕಂಟಿನ್ಯೂ ಮಾಡ್ತಾರೆ ಟ್ರೈ ಮಾಡ್ಬೋದು ಬಿಕಾಸ್ ಐಫೋನ್ ಕೊನೆ ಪೂಜೆ ನಾನು ಚಾರ್ಜ್ ಇಜ್ಜಿ ಮೇಯ್ನ್ ಅದು ಚಾರ್ಜ್ ಇಜ್ಜಿ ಕರೆಂಟ್ ಇಜ್ಜಿ ಬುಧವಾರ. ಸೊ ಕರೆಂಟ್ ಇಜ್ಜ ನಾನು ಎಲ್ಲಿಗೆಲ್ಲ ಬೋರ್ಡು ಚಾರ್ಜ್ ಅಂಚಾದ. ಸೊ ಯಾ ರಿಕ್ಷಾ ಬಟ್ ನನ್ನ ಆಂಡ ರಿಕ್ಷಾಡ್ ಫೋನಾಗ ಚೂರು ಬ್ಲಾಗ್ ಮಾಡ್ರೆ ಟ್ರೈ ಮಾಡ್ತಾರೆ ಎಂತ ತೋಜನ್ ಪನ್ನಿಂದು ಅವು ಫಿಟ್ ಮೇಯ್ನ್ ಅದು ವೇಟ್. ಸೊ ಗೈಸ್ ಈವೆಂಟಿಗೆ ಬೈದೆ ನಿಕ್ಲೆ ವಾಯ್ಸ್ ಕೇಳಿದ ಬಂದು ಗೊತ್ತು ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರ್ಪೆ ಇತ್ತೆ ನಮಗೆ ನಮ್ಮ ಸಬ್ಸ್ಕ್ರೈಬರ್ ತಿಕ್ಕಿದ್ದೀರಿ ತೋಚ್ಪಾವೆ ನಿಕ್ಲೆಗೆ ಅಚ್ಚಿನ ಮುಂಬೈದ ಒಂದು ಪೋಕ್ರಿಲೋಲ್ಲ ತೋಚ್ಪಾವೆ. ಎಸ್ ಮೋಲೆ ನಮ್ಮ ಸಬ್ಸ್ಕ್ರೈಬರ್ ಹಾಯ್ ಪನ್ ವಾಟ್ಸ್ ಯುವರ್ ನೇಮ್? Yes, here is the Mumbai girl. Pokri. Thumbnail too that par makla malla photo nu Pokri mol. Titule. Guys event andu. The Pope nu illade anne vaide. Clear atoj. ಎಂಕ ನಾ ಹೋಸ್ಟಿಂಗ್ ವೀಡಿಯೋ ಮನ್ಪರೆ ಆಯ್ಜಿ ಏರ್ಲ ಇಜ್ಜಾಂಡು ವೀಡಿಯೋ ಮನ್ಪರೆ. ಸೊ ಈವೆಂಟ್ ಆಂಡ್ ಗಮ್ಮತ್ತು ವನಸಾದ್ಲಂಡು ಐತಲ ವೀಡಿಯೋ ಮನ್ಪರೆ ಆಯ್ಜಿ ಅಂಚ ಮಿತ್ತು ತೂಂದಿಪ್ಪರೆ ಅಣ್ಣೆ ಬತ್ತಲೆ ತೊಂದು ಪೋಯರೆ ವಿಜ್ಜಣ್ಣೆ ನನ್ನ ಪಿದ್ದಾರ್ದು ಇಲ್ಲಡೆ ಪೋದು ಒಂಚೂರು ಎಂಡಿಂಗ್ ಕೊಡ್ತೆ ಮಸ್ತ್ ಬಚ್ಚೊಂದಿತ್ತು ನಾನಿ. ಸೊ ನಾನು ಎಂಡಿಂಗ್ ತೋಲೆ ನಿಕ್ಕೆ. ಸೊ ಗೈಸ್ ನಾನು ಇಲ್ಲಡೆ ಬತ್ತೆ ಫೈನಲಿ ಈವೆಂಟ್ ಆಂಡ್ ಮಸ್ತ್ ಖುಷಿ ನಿಂಗೆ ಈವೆಂಟ್ ಕಿನ್ಯ ಮಟ್ಟಡು ಯಾನು ಕಿನ್ಯ ಎನ್ನ ಹೋಸ್ಟಿಂಗ್ ಒಂಥರ ಶಾರ್ಟ್ ಡ್ಯೂರೇಷನ್ ಆಡಲ್ಲ ಈವೆಂಟ್ ಮಸ್ತ್ ಶೋಕ ಆಯ್ತು ನಿಗೆ ಎಂಕ್ಲಂಚೆನೆ ಫೀಲ್ ಆಂಡ್ ಬಿಕಾಸ್ ಅದು ಗೊತ್ತೆ ಕೆಲವೊಂದು ಕೋಡಿಡಿಯಾನು ಮಸ್ತ್ ಎಫರ್ಟ್ ಪಾಡುವೆ ಲೈಕ್ ಅವು ಗೇಮ್ ಒಂದು ಗೇಮ್ ಬಂದು ಮಸ್ತ್ ಥಿಂಕ್ ಮಾಡ್ತಿದ್ದು ಮತ್ತು ಪೋದು ಐಟಮ್ಸ್ ಮತ್ತು ಕೊಂದು ಮತ್ತು ಗೇಮ್ಸ್ ಮನ್ಪೆ ಅದಕ್ಕೆ ಒಂಚ ಜನಕ್ಕಿಲ್ಲ ಆತ ಎಂತೂಸಿಯಾಸ್ಟಿಕ್ ಆದಿ ಪೂಜೆರು ಅದ್ರದ್ದು ಅದಾಣ ಒಂಚು ಪ್ರಾಬ್ಲಮ್ ಆಪುಂಡು ಟೈಮ್ ಮತ್ತು ಅಂಚಿಂಚ ಆಪುಂಡು. ಬಟ್ ಇನ್ನಿತ ಈವೆಂಟೆಡ್ ಗೇಮ್ ಜೋಕ್ಲೆ ಗೊಬ್ಬಾದೆ ಪನಿಪೂರ್ಣ ತೆಂಬ ಸ್ಟಾರ್ಟ್ ಆಂಡ್ ಜೋಕ್ಲೆ ಗೊಬ್ಬಾದೆ ಒಂದ್ಸಾತ್ ಕ್ವಶನ್ಸ್ ಒಂದ್ಸಾತ್ ಥ್ಯಾಂಕ್ ಟ್ವಿಸ್ಟರ್ಸ್ ಇಂಚ ಮಾತ ಮಂತಡು ಒಂಥರ ಈವೆಂಟ್ ಶೋಕ್ ಪೋತುಂಡು ಫನ್ ಆದ್ ಪೋತುಂಡು. ಸೊ ಅಕ್ಕಲಿಗ್ಲ ಪಂಡೇರಿಗೆ ಈವೆಂಟ್ಲದಾಗ್ಲಿಗೆ ಶೋಕ್ ಆತಂದೆ ಹೋಸ್ಟಿಂಗ್ ಪಂದೆಂದು. ಸೊ ಖುಷಿ ಆಣಿಂಗೆ ಕೇಂದು ಒಕ್ಕೊಂದಾದ ಪಂಡ ಸಬ್ಸ್ಕ್ರೈಬರ್ಸ್ ತಿಕ್ಕೇರಿ ಆಯ್ತು ಹೊಡ್ತಿ ಪೊಣ್ಣು ಕೃಪಾ ಪಂದೆಂದು ಎಕಡೆ ತೂದಿ ಬರಿ ವೀಡಿಯೋ ಮಲ್ಲಾಲು ಆಲು ಸ್ಲ್ಯಾಬ್ದ ಮಿತ್ತು ಪೋಂತಲ್ಲ ಫಸ್ಟ್ ಏನಂತ ತೂದಿಜ್ಜಾಂಡು ಏನಂತ ಸ್ಲ್ಯಾಬ್ದ ಮಿತ್ತು ಪೋ ತಿರುಗುతున్నాಗ ಏನಂತೂ ಏಲು ಅಂಚ ರಿಯಾಕ್ಷನ್ ಕೊರಿಯಲ್ ಗೊತ್ತಾಂಡು ಎಂಕ್ ಶಾಕ್ ಆ್ಯಂಡ್ ಫಿಲ್ಮ್ ಆ್ಯಕ್ಟರ್ನಾಗ್ಲಿ ಮತ್ತು ನಾವು ಒಂದು ರಿಯಾಕ್ಷನ್ ಪೂಜಾ ಆರು ಬಂದಿದ್ದು ಅಂಚಿತ್ತನಲ್ಲ ರಿಯಾಕ್ಷನ್ ಸೀದಾ ಬಿಟ್ಟು ಪೋಯಲು ಕೂಡ ತಿರ್ತು ಬರ್ತಲ್ಲಿ ಈ ಯೂಟ್ಯೂಬರ್ ಅದೇ ಬರ್ತೆ ಕೇಂಡಲ್ಲಿ ಹಿಂಗೆ ಗೊತ್ತಾಣ ಅಲ್ಲಿ ಯೂಟ್ಯೂಬ್ ತೂದಿನಿ ಬಂದಿದೆ ಖುಷಿ ಆ್ಯಂಡ್ ಜನಕ್ಕೆಲ್ಲ ರೆಕಗ್ನೈಸ್ ಮಾಡ್ಬಿನಾಗ ಸುಮಾರು ಜನ ತಿಕ್ಕೇರಿ ಥ್ಯಾಂಕ್ ಯು ಸೋ ಮಚ್ ಇಂಚ ನಿಕ್ಲು ಮೋಕೆ ಕೊರ್ನೇಟಿ ಆನಂದ್ಜಿ ಈ ಒಂದು ಪೊಸಿಷನ್ ಉಂಡುಲ್ಲ ಬೊಕ್ಕನದ ಪಂಡ ಇನ್ನಿತ ಈವೆಂಟ್ ದಾದ ಇಂಡುತ್ತುಲಿ ಆ ಈವೆಂಟ್ ಹಿಂಗೆ ತಿಕ್ಕಾದ ಕಾರಣ ಮದಿಮಲೆನ ಮಿಗ್ದಿ ಆದ ನಮ್ಮ ಸಬ್ಸ್ಕ್ರೈಬರ್ ನಮ್ಮ ವ್ಯೂವರ್ 6 ಪನ್ನಿಗೆ ಮದಿಮಲೆಡ ಅಕ್ಕ ಆಡ ಪನ್ ಬಂದಂದು ಅನ್ಸಾದ ಥ್ಯಾಂಕ್ ಯು ಅದ್ರ ನೇಮ್ ದಾದನ ಉಂಡು ಮದಿಮಲ್ನ ಪ್ರಕೃತಿ ಅನ್ನದಾದನ ಉಂಡು ಅರ್ನದ ಪ್ರಾರ್ಧೆ ಬರ್ಪುಂಡು ಅಂತ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಇಂಥ ಈವೆಂಟ್ ಆಂಡ್ ಇಂಥ ವ್ಲಾಗ್ ಒಂದು ಕಿನ್ಯಾಡು ನಿಕ್ಕ ದಾದಣ್ಣ ಬೇದೆಲ್ಲ ಪಾತಿರ್ದು ಪಾಡಿರ್ತ ಪಕ್ಕ ಪಾಡಿಗೆ ನಮ್ಮ. ಸೊ ಎಸ್ ಇಂಥ ಈ ವ್ಲಾಗ್ ಇಡಿಗೆ ಆಂಡ್ ಗಂಟೆ ಎತ್ತು ಗೊತ್ತಾ 9 ಗಂಟೆ ಎನ್ಮರೆಗೆ ಈವೆಂಟ್ ಮುಗಿತದೆ ಒನ್ನ ಸ್ಲೈಡ್ ಎತ್ತೇನೆ ಒನ್ನ ಸಾದ್ರಪ್ಪ ಒನ್ನ ಸಾದ್ಬೇಕು ಅಣ್ಣೆ ಬತ್ತಾರೆ ತುಂಬಿపోయాರೆ ಅಣ್ಣನೊಟ್ಟಿಗೆ ಬತ್ತೆ ಅಂತೆ ನಾನು ಎಲ್ಲ ಮಾಡಿಕ್ ಪೋಯಾರಂಡು.